ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನದ ಶಿವನಾಮ ಜಪ ಸಮಿತಿ ಮುತಾಲಿಕೆ ನಡೆದೊಂದುಪ್ಪುನ 108 ದಿನಕ್ಲೆದ ಸಂಧ್ಯಾ ಶಿವ ಭಜನೆದ 37ನೇ ದಿನ ಮಂಗಳವಾರದ ಭಜನೆನು ಶ್ರೀ ಬೊಕ್ಕ ಶ್ರೀಮತಿ ಗೀತಾ ಶರಣ್ ಪಂಪಲ್, ಶ್ರೀ ಬೊಕ್ಕ ಶ್ರೀಮತಿ ಕುಮಾರಿ ನಾರಾಯಣನ್ ಸೋಮೇಶ್ವರ ಬೊಕ್ಕ ಶ್ರೀ ಬೊಕ್ಕ ಶ್ರೀಮತಿ ರೇವತಿ ಮಾಧವ ಶೆಟ್ಟಿ ದಂಪತಿಲು ತುಡರ್ ಬೆಳಗಾದ ಉದಿಪನ ಮಲ್ತೆರು. ಕಾವೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಭಜನಾ ಮಂಡಳಿದಗಳು ಸಂಧ್ಯಾ ಭಜನೆಯನ್ನು ನಡಪಾತ್ ಕೊರಿಯರು.
Bye.